ಪುದರ್ ರತಿಯತೆ. ಇಲ್ಲದ ಓನರ್ನ ಪುದರ್ ರತಿ. ಇಲ್ಲದ ಓನರ್ ಇರು. ಇಲ್ಲದ ಓನರ್ ಯಾನೆ. ಒಂದು ಇಲ್ಲಡ್ ಕರೆಂಟ್ ಉಂಡತಿ? ಇಜ್ಜಪ್ಪ, ಕರೆಂಟ್ ಇಜ್ಜಿ. ಬೊಕ ಇಲ್ಲಡ್ ಲೈಟ್ ಬರುಂಡು? ಲೈಟ್ ಉಂಡು, ಕರೆಂಟ್ ಎಕ್ಕಡ್ ಪೋತುಂಡು ಬನ್ನಿ. ಒಂದು ನಾಲ್ ಜೋಕುಲತೆ? ಅತ್ತಪ್ಪ, ಏಳ್ ಜನ ಜೋಕುಲು. ಅಂದೆ, ಬೊಕ ನೆಟ್ಟಿ ಇರಗ್ ನಾಲ್ ಜೋಕುಲು ಉಂಡು. ಎಂಕ್ ನಾಳೆ, ಎನ್ನ ಅಮ್ಮಗ್ ಏಳು. ಒಂದು ಆಧಾರ್ ಕಾರ್ಡ್ ಉಂಡೆ? ಹಾ, ಉಂಡು. ಉಂಡು. ಇಲ್ಲಡುಂಡು. ಚೂರು ಕೊರ್ಪರೆ? ಅದರ ಕಾರ್ಡ್ ಇತ್ತ ಕೊರ್ರೆ ಅಪ್ಪಜಪ್ಪ, ಆ ಓನರ್ ಬತ್ತಿಗಿನೇ ಕೊರ್ಪುಂಡು. ಓನರ್ ಒಲ್ಲೇರು? ಓನರ್ ಯಾನೆ.